ನಮಸ್ಕಾರ. ನಮಸ್ಕಾರ. ಮಾತ್ರೆಗಳ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಅಣ್ಣಪ್ಪ ಸ್ವಾಮಿಗಳ ಅಂಚನೆ ಶ್ರೀ ಮಂಜುನಾಥ ದೇವರಿನ ಪಾದಗ ಅಡ್ಡಬುರೊಂದು ಇನಿ ನಡತಿನಂಚಿನ ನಮ್ಮ ಧರ್ಮಸ್ಥಳದ ಪ್ರತಿಭಟನೆಗೆ ನಮ್ಮ ಈ ರಾಜ್ಯ ಸರ್ಕಾರದ ಒಂಜಿ ಮಂತ್ರಿ ಆದಿತ್ತಿನಾರು ಅಭಯ್ ಚಂದ್ರ ಜೈನ್ ಬೇರೆ ಇನಿ ಮಹೇಶ್ ಶೆಟ್ಟಿ ತಿಮ್ಮರೋಡಿ ಬೇರೆ ಕಲುವೆ ಆಯ ದುಡ್ಡು ಮನ್ಪೆರೆ ಬಿದ್ದಾನೆ ಅಂದು ಪಂತೇರು ಅಪಂಡ ಈರೊಂಜಿ ಈ ಪ್ರಶ್ನೆಗೆ ಒಂಜಿ ಉತ್ತರ ಕೊರಡಾಪುಡು ಅಪಂಡ ಸೌಜನ್ಯನ ಅತ್ಯಾಚಾರ ಆತುಜಿಂದ ಪನ್ಪಾರ ಇರು ಆತನ ಕೊಲೆ ಆತುಜಿಂದ ಪನ್ಪಾರ ಆತನ ಇಂದು ಆತನೇ ಅವಳು ಆತುಜಿಂದ ಪನ್ಪಾರ ಇರು ವಾಲೆಕ್ಕಡ ಪನ್ಪಾರ ಇರು ಕಲುವೆ ಆಯ ದುಡ್ಡು ಮನ್ಪುನ ಇಂದು ವಾಲೆಕ್ಕಡ ಪನ್ಪಾರ ದುಡ್ಡು ಮಂತದನೇ ನಿಖಿಲ್ ರಾಜ್ಯ ಸರ್ಕಾರದ ಮಂತ್ರಿ ಆದುಪ್ಪನ ಲೂಟದ ಮಂತ್ರಿ ಇತ್ತನ ನಿಖಿಲ್ ಮಂತುಪ್ಪಾರು ಆ ಜನ ದಾಲ ಮಂತೀಜಿ ಆ ಜನ ಒಂಜಿ ಕೃಷಿಕೆ ಆ ಜನತ ಇಲ್ಲಡೆ ಪೋದು ನಿಖಿಲ್ ತೂಲೆ ಎಂಚೊಂಡು ಪಂಡದ ಪರಿಸ್ಥಿತಿ ಪಂಡ ಹಾಲಂದ ಹತ್ತು ಆರು ಒಂಜಿ ಕೃಷಿಟ್ ಸಂಬಂಧಪಟ್ಟನಾರು ಈರು ಬಾಯಿಗೆ ಬತ್ತನ ಈರು ಜಾತಿದ ಪರವಾದ ಪಾತಿರ್ನೆ ಅಂಡ ಈರು ಜಾತಿದ ಪರವಾದ ಪಾತಿರ್ನಿ ಈರು ಒಂಜಿ ಪೊನ್ನನ ಪರವಾದ ಪಾತಿರ್ಲಿ ಮಹೇಶ್ ಶೆಟ್ರು ಆ ಪೊಣ್ಣು ಒಂಜಿ ಗೌಡ ಸಮುದಾಯದ ಪೊಣ್ಣು ಈರು ಜಾತಿದ ಪರವಾದ ಪಾತಿರೊಂದುಲ್ಲಾರು ಆರು ಪಾಪ ಒಂಜಿ ನಮ್ಮ ಒಂಜಿ ಹಿಂದೂ ಪೊನ್ನನ ಪರವಾದ ಒಂಜಿ ಅತ್ಯಾಚಾರ ಆತಂದು ಐಕ್ ಒಂಜಿ ನ್ಯಾಯ ಕೇಳೊಂದುಲ್ಲೇರು ಇತ್ತೆ ಸಂತೋಷ ನಿರ್ದೋಷಿ ಆತಿ ಅಪಂಡ ಒಂಜಿ ಅತ್ಯಾಚಾರ ಕೊಲೆ ಮಂತನಕ್ಲಿ ಏರೆಂದು ಗೊತ್ತಾವಡತೆ ಐಟ್ ಕೇನ ದಾದ ತಪ್ಪುಂಡು ಈರು ಬಾಯಿ ಉಂಡು ಒಂದು ಎಂಚಲ ಪಾತಿರ್ನೇನ ಯಾನ್ಲ ಒಂಜಿ ಕಾಂಗ್ರೆಸ್ ಪಾರ್ಟಿದಾಯನೇ ಪಾತಿರ್ನಿ ಈರೆಗೆ ದಮ್ ಇತ್ತಂಡ ಈರು ಸಿದ್ದರಾಮಯ್ಯ ನಡೆ ಪೋಲೆ ಅಕ್ಲಿನ ಪತ್ತೊಡಂದು ಪನ್ಲೆ ಈರೆಗೆ ತಾಕತ್ ಇತ್ತಂಡ ಈರು ರಾಜ್ಯದ ಮಂತ್ರಿ ಆದಿತ್ತನಾರು ಕೇಳಲೆ ಪೋದು ಅವಳು ಉಂತಲೆ ಪೋದು ಕೇಳಲೆ ಆಯನ್ ಪತ್ತೊಡಂದು ಬಂದು ಇರು ಹೋರಾಟ ಬಂತಲೆ ಅವು ಈರ್ನ ಕರ್ತವ್ಯ ಈರು ತಿಮ್ಮರೋಡಿ ಕಲುವೆ ತಿಮ್ಮರೋಡಿ ಅವು ಒಂದು ದಯ ಪನ್ಪುನಿ ಈರು ಎಂಕಲ್ಲ ಬಂಟ್ರ ಸಂಘದಕ್ಕಲ್ಲ ಲಕ್ಕಂಡ ಅಭಯ್ ಚಂದ್ರಲೆ ಈರೆಗೆ ಬಂಗ ಅವು ಪಾತ್ರೆ ನೆನಪುದಿಲೆ ಈರು ಜಾತಿದ ಪರವಾದ ಪಾತ್ರೆ ನೀರು ನ್ಯಾಯದ ಪರವಾದ ಪಾತ್ರೆ ನೀರು ಪೊನ್ನನ ಪರವಾದ ಪಾತ್ರೆ ಹೊಡಿತೀನಿ ಫಸ್ಟ್ಗೆ ಈರು ಮುರಣಿ ಈರು ಪಾತ್ರೆ ನಾನು ಕೆಬಿಗೊರಿಯೇನಿ ಈರು ಎಂಚ ಪಾತೇರಿಯಾರು ಮಂಜುನಾಥ ಸ್ವಾಮಿ ಅಣ್ಣಪ್ಪ ಸ್ವಾಮಿ ಮಂಜುನಾಥ ಸ್ವಾಮಿ ಮಿತ್ತು ದೇವರಿಗೆ ಮಾತೇರನ ದೇವರ ಭಕ್ತಿ ಉಂಡು ಈರ ಸೌಜನ್ಯನ ಫಸ್ಟ್ಗೆ ಪುದರ್ದೆತ್ತಾರ ಈರು ನಿಕ್ಲೆಗೆ ಮಾನ ಮರ್ಯಾದೆಯಿಂದ ಮನಪುಣ ಈ ರಾಜ್ಯಕ್ಕೆ ದಕ್ಕಲೆಗೆ ಉಂಡತ್ತೆ ನಿಕ್ಲೆಗೆ ಇಜ್ಜಿ ಅಂಚಾತ ನಿಕ್ಲೆ ಇಂಚಾತನಿ